ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 22/7/25. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ, ಮಧುಬನ. ಮಧುರ ಜೋಕ್ಲೆ, ನಿಕ್ಲ್ನ ವಿದ್ಯೆದ ತಲಪಾಯ ಪವಿತ್ರತೆಯಾದುಂಡು. ಪವಿತ್ರತೆ ಉಪ್ಪುನಗನೆ ಯೋಗದ ಹೊಳಪು ಜಿಂಜುಂಡು. ಯೋಗದ ಹೊಳಪು ಉಪ್ಪುನಗ ಶಬ್ದೋಡು ಅತಂಡ ವಾಣಿಡ್ ಶಕ್ತಿ ಉಪ್ಪುಂಡು. ಪ್ರಶ್ನೆ: ನಿಕುಲು ಜೋಕುಲು ಇತ್ತೆ ವಾ ಸಂಪೂರ್ಣ ಪ್ರಯತ್ನ ಮಲ್ಪೊಡಾಪುಂಡು? ಉತ್ತರ: ತರೆತ ಮಿತ್ತ್ ವಾ ವಿಕರ್ಮದ ಪುದೆ ಉಂಡೋ, ಐನ್ ಜಪುಡವನಂಚಿನ ಸಂಪೂರ್ಣ ಪ್ರಯತ್ನ ಮಲ್ಪೊಡಾಪುಂಡು. ಬಾಬನ ಜೋಕ್ಲಾದಲ ಒವ್ವೆ ವಿಕರ್ಮ ಮಲ್ತರಡ ಮಸ್ತ್ ಜೋರಾದ್ ತಿರ್ತು ಬೂರುವರು. ಬ್ರಹ್ಮಕುಮಾರ ಕುಮಾರಿಯರ್ನ ನಿಂದನೆ ಮಲ್ಪೆ ಮಲ್ತೆರ್ಡ, ಒವ್ವೆ ತೊಂದರೆ ಕೊರ್ದಿತ್ತೆರಂದಿತ್ತಂಡ ಮಸ್ತ್ ಪಾಪ ಆಪುಂಡು. ಐದು ಬೊಕ್ಕ ಜ್ಞಾನವನ್ನು ಕೇನುನ ಬೊಕ್ಕ ಪನ್ಪುನೆರ್ದವರ ಒವ್ವೆ ಲಾಭ ಇಜ್ಜಿ. ಓಂ ಶಾಂತಿ. ಆತ್ಮಿಕ ಬಾಬಾ ಜೋಕ್ಲಿಗ್ ನಿಕುಲು ಪತಿತೆರೆರ್ದ್ ಪಾವನಾದ್ ಪಾವನ ಪ್ರಪಂಚದ ಮಾಲೀಕರು ಎಂಚಾಯರೆ ಸಾಧ್ಯ ಪಂದ್ ತೆರಿಪಾವೊಂದುಲ್ಲೆರ್. ಪಾವನ ಪ್ರಪಂಚಗ್ ಸ್ವರ್ಗ ಅತ್ತಂಡ ವಿಷ್ಣುಪುರಿ, ಲಕ್ಷ್ಮೀನಾರಾಯಣೆರ್ನ ರಾಜ್ಯ ಪಂದ್ ಲೆಪ್ಪೊಡಾಪುಂಡು. ವಿಷ್ಣು ಪಂಡ ಲಕ್ಷ್ಮೀನಾರಾಯಣೆರ್ನ ಕಂಬೈಂಡ್ ಚಿತ್ರೊನು ಈ ರೀತಿ ಮಲ್ತುದೆರ್. ಐನೆರ್ದವರ ಈ ರೀತಿ ತೆರಿಪದು ಕೊರೊಡಾಪುಂಡು. ಆಂಡ ವಿಷ್ಣುನ ಪೂಜೆ ಮಲ್ಪುನಗ ಮುಕುಲು ಏರ್ ಪನ್ಪುನೆನ್ ತೆರಿಯೊನುಜೆರ್. ಮಹಾಲಕ್ಷ್ಮಿನ ಪೂಜೆ ಮಲ್ಪುವೆರ್, ಆಂಡ ಮೊಕುಲು ಏರ್ ಪನ್ಪುನೆನ್ ತೆರಿಯೊಂದಿಜೆರ್. ಬಾಬಾ ನಿಕುಲು ಜೋಕ್ಲೆಗ್ ಬೇತೆ ಬೇತೆ ರೂಪೊರ್ದು ತೆರಿಪವೆರ್. ಐನ್ ಎಡ್ಡೆ ಧಾರಣೆ ಮಲ್ತೊನ್ಲೆ. ಪರಮಾತ್ಮೆ ಮಾತೆಲ್ನ ತೆರಿಯೊಂದೆರ್. ಎಂಕುಲು ಎಂಚಿನ ಮಾತ ಎಡ್ಡೆವು ಹಾಲೆನ್ ಮಲ್ತೊಂದುಲ್ಲನೋ, ಐನ್ ತೆರಿಯೊಂದೆರ್. ಸರ್ವಜ್ಞಾದುಲ್ಲೆರ್ ಪಂದ್ ಕೆಲವೆರ್ನ ಬುದ್ಧಿಡ್ ಉಪ್ಪುನು. ಇಂದೆಕ್ ಅಂಧಶ್ರದ್ಧೆದ ಭಾವ ಪಂದ್ ಪನೊಡಾಪುಂಡು. ಭಗವಂತೆ ಈ ಪಾತೆರನು ತೆರಿಯೊಂದಿನ ಇಜ್ಜಿ, ನಿಕುಲು ಜೋಕುಲು ತೆರಿಯೊಂದರ್. ಭಗವಂತೆ ಅಂತೂ ಪತಿರೆ ಪತಿತೆರೆನ್ ಪಾವನ ಮಲ್ಪುನಾರಾದುಲ್ಲೆರ್. ಪಾವನಾದ್ ಮಲ್ತುದು ಸ್ವರ್ಗದ ಮಾಲೀಕಾದ್ ಮಲ್ಪೆರ್. ಇಂದೆಟ್ ಏರ್ ಎಡ್ಡೆ ಓದುವೆರೋ, ಅಕುಲು ಶ್ರೇಷ್ಠ ಪದವಿನ ಪಡೆಪೆರ್. ಆಂಡ ಬಾಬಾ ಮಾತೆರ್ನಲ ಮನಸ್ಸುನು ತೆರಿಯೊಂದೆರ್ ಪಂದ್ ತೆರಿಯೊನ್ರೆ ಬಲ್ಲಿ. ಇಂದೆಕ್ ಬುದ್ಧಿಹೀನೆರ್ ಪಂದ್ ಪನೊಡಾಪುಂಡು. ಮನುಷ್ಯರು ವಾ ಕರ್ಮನು ಮಲ್ಪುವೆರ್, ಆಯ್ತ ಫಲವಾದ್ ಹಾಳವು ಬೊಕ್ಕ ಎಡ್ಡೆವು ಡ್ರಾಮದ ಅನುಸಾರ ಅಕ್ಲೆಗೆ ತಿಕ್ಕುನು. ಇಂದೆಟ್ ಬಾಬನ ಒವ್ವೆ ಸಂಬಂಧ ಇಜ್ಜಿ. ಬಾಬಂತು ಮಾತೆರ್ನ ಹೃದಯನ್ಲ ತೆರಿಯೊಂದೆರ್ ಪನ್ಪುನ ಸಂಕಲ್ಪನು ಏಪಲ ಮಲ್ಪೆರೆ ಬಲ್ಲಿ. ಮಸ್ತ್ ಜನ ವಿಕಾರಡ್ ಪೋಂದು ಪಾಪ ಮಲ್ತೊಂದು ಉಪ್ಪೆರ್. ಬೊಕ್ಕ ಮುಲ್ಪ ಅತ್ತಂಡ ಸೇವಾ ಕೇಂದ್ರಡ್ ಬತ್ತುದು ಬುಡ್ಪೆರ್. ಬಾಬಗಂತು ಮಾತಲ ತೆರಿದನು ಪಂದ್ ತೆರಿವೆರ್. ಆಂಡ ಬಾಬಾ ಪನ್ಪೆರ್, ಯಾನ್ ಈ ವ್ಯವಹಾರ ಮಲ್ಪುಜಿ. ಸರ್ವಜ್ಞ ಪಂಡ ಮಾತೆರ್ನಲ ಹೃದಯನು ಪೊಗ್ಗುದು ತೂಪೆ ಪನ್ಪುನ ಶಬ್ದ ತಪ್ಪಾದುಂಡು. ಪತಿತ ಪಾವನ ಬತ್ತುದು ಎಂಕ್ಲೆನ್ ಪಾವನ ಮಲ್ಪುಲೆ, ಸ್ವರ್ಗದ ಮಾಲೀಕಾದ್ ಮಲ್ಪುಲೆ ಪಂದ್ ನಿಕುಲು ಬಾಬನ ಲೆಪ್ಪುವರು. ದಯಪಂಡ ಜನ್ಮ ಜನ್ಮಾಂತರದ ಪಾಪ ತರೆತ ಮಿತ್ತ್ ಮಸ್ತುಂಡು. ಈ ಜನ್ಮದಲ ಉಂಡು. ಈ ಜನ್ಮದ ಪಾಪನು ತೆರಿಪವೆರ್. ಮಸ್ತ್ ಜನಕುಲು ಇಂಚಿನ ಪಾಪನು ಮಲ್ತುದೆರ್. ಅಕುಲು ಪಾವನಾಪುನನೇ ಮಸ್ತ್ ಪರಿಶ್ರಮ ಆಪುಂಡು. ಮುಖ್ಯ ಪಾತೆರ ಪಾವನಾಪನಾದುಂಡು. ವಿದ್ಯೆ ಮಸ್ತ್ ಸಹಜವಾದುಂಡು. ಆಂಡ ವಿಕರ್ಮದ ಪುದೆನ್ ಎಂಚ ಜಪುಡವನು, ಆಯ್ತ ಪ್ರಯತ್ನ ಮಲ್ಪೊಡು. ಇಂಚಿನಕುಲು ಮಸ್ತ್ ಜನ ಉಲ್ಲೆರ್. ಮಸ್ತ್ ಪಾಪ ಮಲ್ಪೆರ್, ಡಿಸ್ಸರ್ವಿಸ್ ಮಲ್ಪೆರ್, ಬ್ರಹ್ಮಕುಮಾರ ಕುಮಾರಿಯರ್ನ ಆಶ್ರಮಗ್ ತೊಂದರೆ ಕೊರ್ಪುನ ಪ್ರಯತ್ನ ಮಲ್ಪೆರ್. ಇಂದೆರ್ದ್ ಮಸ್ತ್ ಪಾಪ ಆಪುಂಡು. ಆ ಪಾಪ ಬೇತೆಕ್ಲೆಗ್ ಜ್ಞಾನ ತೆರಿಪಾವನೆರ್ದವರದಲ ಕರೆವು ಕಲೆವುಜಿ. ಪಾಪ ಕಲೆವುನನೆ ಯೋಗರ್ದು. ಸುರುಕು ಯೋಗದ ಪೂರ್ಣ ಪುರುಷಾರ್ಥ ಮಲ್ಪೊಡು. ಅಪಗನೆ ಬೇತೆಕ್ಲೆಗ್ ಬಾಣ ನಾಟುಂಡು. ಸುರುಕು ಪವಿತ್ರ ಆವೊಡು, ಯೋಗ ಉಪ್ಪೊಡು. ಅಪಗ ವಾಣಿಡ್ಲ ಶಕ್ತಿ ಜಿಂಜುಂಡು. ಇಜ್ಜಂದೆ ಎತ್ತಂಡ ಭಲೆ ಬೇತೆಕ್ಲೆಗ್ ಏತಾಂಡಲ ತೆರಿಪಲೆ, ಆಂಡ ಏರ್ನ ಬುದ್ಧಿಗಳ ಸ್ಪರ್ಶ ಆಪುಜಿ, ಬಾಣ ನಾಟುಜಿ. ಜನ್ಮ ಜನ್ಮಾಂತರದ ಪಾಪ ಉಂಡತ್ತೆ. ಇತ್ತೆ ವಾ ಪಾಪ ಮಲ್ಪರೋ, ಅವು ಜನ್ಮ ಜನ್ಮಾಂತರೊಡ್ದುಲ ಮಸ್ತಾದ್ ಬುಡ್ಪುಂಡು. ಆಯ್ನೆರ್ದವರನೆ ಸದ್ಗುರುನ ನಿಂದಕರೆಗ್ ನೆಲೆ ಇಜ್ಜಿ ಪಂದ್ ಗಾಯನ ಉಂಡು. ಮೊಕುಲು ಸತ್ಯ ಬೇರು ಸತ್ಯ ಬಾಬಾ, ಸತ್ಯ ಶಿಕ್ಷಕ ಸದ್ಗುರುವಾದುಲ್ಲೆರ್. ಬಾಬಾ ತೆರಿಪೆರ್, ಬ್ರಹ್ಮಕುಮಾರ ಕುಮಾರಿಯರ್ನ ನಿಂದನೆ ಮಲ್ಪವನಕ್ಲೆಗ್ಲ ಸಹ ಪಾಪ ಮಸ್ತ್ ಭಾರಿಯಾದುಂಡು. ಸುರುಕು ಸ್ವಯಂ ನಿಕುಲು ಪಾವನಾಲೆ. ಬೇತಕ್ಲೆಗ್ ತೆರಿಪೇರೆ ಮಸ್ತ್ ಉತ್ಸಾಹ ಉಪ್ಪುಂಡು. ಆಂಡ ಯೋಗ ನಯ ಪೈಸದಾತಲ ಉಪ್ಪುಜಿ. ಇಂದೆರ್ದ್ ದಾದ ಲಾಭ? ಬಾಬಾ ತೆರಿಪೇರು, ಮುಖ್ಯವಾಯಿನ ಪಾತೆರ ನೆನಪುಡ್ದು ಪಾವನಾಪನಾದುಂಡು. ಪಾವನಾಯರಗಾದೆ ಲೆಪ್ಪುವೆರ್. ಭಕ್ತಿ ಮಾರ್ಗೊಡು ತಿರುಗೊಂದುಪ್ಪುನವು, ಜೋರಾದ್ ಬೊಬ್ಬೆ ಪಾಡುನವು, ಶಬ್ದ ಮಲ್ಪುನವು, ಇಂದು ಅಭ್ಯಾಸ ಆದ್ ಬುಡ್ತುಂಡು. ಪ್ರಾರ್ಥನೆ ಮಲ್ಪೆರ್, ಆಂಡ ಭಗವಂತಗ್ ಕೆಬಿಕುಲು ಒಲ್ಪುಂಡು? ಕೆಬಿ ಬಾಯಿ ಇಜ್ಜಂದೆ ಕೇನುನವು, ಪಾತೆರ್ನವು ಎಂಚ? ಆರಂತ ಅವ್ಯಕ್ತ ಆದುಲ್ಲೆರೆಂದು ಮಾತಲ ಅಂಧಶ್ರದ್ಧೆಯಾದುಂಡು. ನಿಕುಲು ಬಾಬನ ಏತ್ ನೆನಪು ಮಲ್ಪರು ಆತು ಪಾಪ ನಾಶ ಆಪುಂಡು ಬೇರು ಮಸ್ತ್ ಮೊಕುಲು ಮಸ್ತ್ ನೆನಪು ಮಲ್ಪೇರು ಮೊಕುಲು ಕಡಿಮೆ ಮಲ್ಪೇರು ಪಂದು ಬಾಬಾಗ ತೆರಿದಿಪ್ಪುಂಡು ಪಂದತ್ತು ತಮ್ಮ ಚಾರ್ಟನ್ನು ನಿಕುಲೆ ತೂವನೋಡಾಪುಂಡು ಬಾಬಾ ತೆರಿಪದೇರು ನೆನಪುರ್ದೆ ನಿಕುಲ ವಿಕರ್ಮಲು ವಿನಾಶ ಆಪುಂಡು ಬಾಬಲ ಸಹ ನಿಕುಲೊಟ್ಟಿಗೆ ಕೇನ್ವೇರು ಏತು ನೆನಪು ಮಲ್ಪರು ಚಲನೆರ್ದಲ ತೆರಿದು ಬರ್ಪುಂಡು ನೆನಪು ಮಲ್ಪಂದಿನ ವಿನಃ ಪಾಪಲು ಕಲೆಯರೆ ಸಾಧ್ಯ ಬೇತಕ್ಲಿಗೆ ಜ್ಞಾನವನ್ನು ತೆರಿಪವರು ಪಂದಿತ್ತನ್ನ ನಿಕುಲ್ನ ಬೊಕ್ಕ ಅಕಲ್ನ ಪಾಪ ಕಲೆಯುಂಡು ಪಂದತ್ತು ಏಪ ಸ್ವಯಂ ನೆನಪು ಮಲ್ಪೆರೋ ಅಪಗನೆ ಕಲೆಯುಂಡು ಮೂಲ ಪಾತೆರ ಪಾವನಾಪುನ ಅದುಂಡು ಬಾಬಾ ತೆರಿಪೇರು ಎನ್ನಕುಲ ಆಯರು ಪಂದಿತ್ತಂಡ ಒವ್ವೆ ಪಾಪ ಮಲ್ಪೊಚ್ಚಿ ಇಜ್ಜಿ ಪಂದಿತ್ತಂಡ ಮಸ್ತ್ ಜೋರಾದ ಬುರುವರು ಎಂಕುಲಂತೂ ಎಡ್ಡೆ ಪದವಿನೇ ಪಡೆಪ ಪಂದು ಕೇವಲ ಭರವಸೆನ್ಲ ದೀವನೊಡ್ಸಿ ಪ್ರದರ್ಶನ ಸಹ ಮಸ್ತ್ ಜನಕ್ಕೂ ತೆರಿಪೆರಡ ಯಾವು ಎಂಕುಲು ಮಸ್ತ್ ಸರ್ವಿಸ್ ಮಲ್ತದ ಪಂದು ಖುಷಿಯಾದ ಬಿಟ್ಟು ಬಾಬಾ ತೆರಿಪೇರು ಸುರುಕು ನಿಕುಲು ಪಾವನಾಲೆ ಬಾಬನ ನೆನಪು ಮಲ್ಪಲೆ ನೆನಪುಡ್ದೆ ಮಸ್ತ್ ಅನುತ್ತೀರ್ಣಾಪೇರು ಮಸ್ತ್ ಜನ ಅನುತ್ತೀರ್ಣಾಪೇರು ಜ್ಞಾನ ಮಸ್ತ್ ಸಹಜವಾದುಂಡು ಕೇವಲ 84 ಜನ್ಮದ ಚಕ್ರವನ್ನು ತೆರಿಯುಂಡ್ರಾಪುನು ಆ ವಿದ್ಯೆಡೆ ತೊಂಜಿ ಬುಕ್ಕುನು ಬರೆಪೇರು ಅತ್ತಂಡ ಓದುವಿರು ಪರಿಶ್ರಮ ಮಲ್ಪೇರು ಅಂಡ ಸಂಪಾದನೆ ಮಲ್ಪೇರು ಓದೊಂದು ಓದೋನು ಸೈತು ಪೋಪೇರು ವಿದ್ಯೆಲ ಸಮಾಪ್ತಿ ನಿಕಲ ಈ ಲೌಕಿಕ ವಿದ್ಯೆ ಜೊತೆ ದೆತ್ತೊಂದು ಪೋಪನಂಚಿನತ್ತು ನೆನಪುಡುಪ್ಪುನಗ ಧಾರಣೆ ಅಪುಂಡು ಪವಿತ್ರ ಆಪುಚಿ ಪಾಪ ಕಲೆವುಜಿ ಪಂದಿತ್ತಂಡ ಮಸ್ತ್ ಶಿಕ್ಷಣ ಅನುಭವಿಸಡಾಪುಂಡು ಎಂಕ್ಲನ ನೆನಪಂತೂ ಬಾಬನ ಮುಟ್ಟಲ ಮುಟ್ಟುದುಂಡು ಪಂದತ್ತು ನಿಕುಲು ನೆನಪು ಮಲ್ತಾರಡ ನಿಕುಲೆ ಪಾವನ ಆಪರ ಇಂದೆಟ್ಟು ಬಾಬದಾದ ಮಲ್ಪೇರು ಶಭಾಷ್ ಪಂದ್ ಪನ್ಪೇರು ಮಸ್ತ್ ಜೋಕುಲುಲ್ಲೇರು ಅಕುಲು ಸದಾ ಬಾಬನ ಸದಾ ಎಂಕುಲು ನೆನಪು ಮಲ್ತೊಂದೇ ಉಪ್ಪ ಆರತ್ತಂದೆ ಎಂಕ್ಲೆಗ್ ಬೇತೆ ಏರುಲ್ಲೇರು ಪಂದ್ ಪನ್ಪೇರು ಇಂದು ಸಹ ಸುಳ್ಳು ಪನ್ಪುನ ಅದುಂಡು ನೆನಪುಡಂತೂ ಮಸ್ತ್ ಪರಿಶ್ರಮ ಉಂಡು ಎಂಕುಲು ನೆನಪು ಮಲ್ಪನೆ ಅತ್ತು ಇಜ್ಜೆ ಪನ್ಪುನೆನ್ನು ಸಹ ತೆರಿಯುಂಡು ಸೇರು ಎಂಕುಲಂತೂ ನೆನಪು ಅವಶ್ಯವಾದ ಮಲ್ಪ ಪಂದು ಗೊತ್ತಿಜ್ಜೆ ಪಂಡದು ಬಿಡ್ಪೇರು ಪಂಡ ಗೊತ್ತಿಜ್ಜಂದೆ ಪಂಡದು ಬಿಡ್ಪುಂಡು ಪರಿಶ್ರಮ ಇಜ್ಜಂದೆ ವಿಶ್ವದ ಮಾಲೀಕಾಯರ ಸಾಧ್ಯನೆ ಶ್ರೇಷ್ಠ ಪದವಿಯನ್ನು ಪಡೆಯರೆ ಸಾಧ್ಯ ಇಜ್ಜೆ ಯಪ್ಪ ನೆನಪುದ ಹೊಳಪು ಜಿಂಜುನೋ ಅಪ್ಪಗನೆ ಸರ್ವಿಸ್ ಮಲ್ಪೆರ ಸಾಧ್ಯ ಅಪ್ಪಗ ಸರ್ವಿಸ್ ಮಲ್ತದ್ದು ಏತು ಪ್ರಜೆಕ್ಲಿಂದ ತಯಾರು ಮಲ್ತದಾರು ಪನ್ಪುನೆನ್ ತೂವಡಾಪುಂಡು ಲೆಕ್ಕ ಬೋಡತ್ತೆ ಎಂಕ್ಲು ಏತು ಜನಕ್ಲೆನು ಎಂಕ್ಲ ಸಮಾನ ಮಲ್ತನು ಆ ಪಂದು ತೂವ ನೋಡು ಪ್ರಜೆಕ್ಲೇನು ತಯಾರು ಮಲ್ಪಡತ್ತೆ ಅಪ್ಪಗನೆ ರಾಜ್ಯ ಪದವಿನ ಪಡೆಪರು ಇತ್ತೆಂತ ನಲ್ಲ ಇಂಚೆಂಚುನೋ ನೋ ಇಜ್ಜಿ ಯೋಗೊಡಿತಿದ್ದು ಹೊಳಪು ಜಿಂಜಾನಗನೆ ಬೇತಕ್ಲಿಗೆ ಪೂರ್ಣ ಬಾಲ ನಾಟುಂಡು ಕಡೆಯೇಟು ಭೀಷ್ಮ ಪಿತಾಮಹ ದ್ರೋಣ ಇಂಚಿನಕಲಿಗಳ ಜ್ಞಾನನು ಕೊಡ್ತೇರು ಬಂದು ಶಾಸ್ತ್ರಡುಂಡತ್ತೆ ಏಪ ನಿಖಲ್ನ ಪತಿತತನ ಪಿದರ್ದು ಪೋದು ನಿಖಲ್ನ ಆತ್ಮ ಸತೋ ಪ್ರಧಾನತದ ಕಡೆಗೆ ಬತದು ಬಿಡ್ಪುನು ಅಪಗ ಹರಿತ ಜಿಂಜುನು ಮಸ್ತ್ ಬೇಗನೆ ಅಪಗ ಹರಿತ ಜಿಂಜುನು ಮಸ್ತ್ ಬೇಗನೆ ಬಾನ ನಾಟುಂಡು ಬಾಬಂತು ಮಹಾತೆಲ್ನ ತೆರಿಯೊಂದಿರು ಪನ್ಪನ ಸಂಕಲ್ಪನ ಏಪಲ ಮಲ್ಪೊರ್ಚಿ ಬಾಬಾಗ ತೆರಿಯುವನಂಚಿನ ಅವಶ್ಯಕತೆ ದಾದುಂಡು ಏರು ಮಲ್ಪಿರೋ ಅಕಲು ಪಡೆಪೇರು ಬಾಬಾ ಸಾಕ್ಷಿಯಾದ ತೂವೊಂದುಪ್ಪೇರು ಬಾಬಾ ಎಂಕುಲು ಇಂಚಿನ ಜಾಗಡು ಪೋದು ಸರ್ವಿಸ್ ಮಲ್ತಾ ಬಂದು ಬಾಬಾಗ ಪತ್ರ ಬರೆಪೇರು ಅಂಡ ಬಾಬಾಕೇನು ನಾವು ಸುರುಕು ನಿಕುಲು ನೆನಪದ ಯಾತ್ರೆಡು ತತ್ಪರಾದುಲ್ಲರ ಸುರುತ ಮುಖ್ಯ ಪಾತ್ರಣ ಎಂದು ಆದುನು ಬೇತೆ ಸಂಗೊಲೇನು ಬುರ್ದು ಒರಿ ಬಾಬನ ಸಂಘ ಮಲ್ಪುಲೆ ದೇಹಿ ಅಭಿಮಾನ್ಯಾಲೆ ಇಲ್ಲ ಲಿತ್ತಂಡಲ ಸಹ ತೆರಿಯು ನೋಡಾಪುಂಡು ಇಂದು ಪರತು ಪ್ರಪಂಚ ಪರತು ದೇಹವಾದುಂಡು ಇನ್ನು ಮಾತಲ ಸಮಾಪ್ತಿಯವನ್ನುಂಡು ಎಂಕ್ಲ ಕೆಲಸೊಪ್ಪುನನೆ ಬಾಬ ಬೊಕ್ಕ ಆಸ್ತಿದೊಟ್ಟಿಗೆ ಗ್ರಾಸ್ತ ವ್ಯವಹಾರಡುಪ್ಪೊಚ್ಚಿ ಏರ್ನೊಟ್ಟಿಗೆಲ್ಲ ಪಾತೆರೊಚ್ಚಿ ಪಂದು ಬಾಬದಾಲ ಪನ್ಪುಜೇರು ಮದುಮೆಗೆ ಪೋಪುನನೆ ಪಂದು ಬಾಬಗ್ ಕೈಮೇರು ಐಗೆ ಬಾಬ ತೆರಿಪವೇರು ಭಲೆ ಪೋಲೆ ಅಲ್ಪಲ ಸರ್ವಿಸ್ ಮಲ್ಪಲೆ ಬುದ್ಧಿಯೋಗ ಶಿವ ಬಾಬನೊಟ್ಟಿಗೆ ಒಪ್ಪಡು ಜನ್ಮ ಜನ್ಮಾಂತರದ ವಿಕರ್ಮಲು ನೆನಪುಡದೆ ಭಸ್ಮಾಪುನು ಮುಲ್ಪಲ ಸಹ ಒಂಜಿ ವೇಳೆ ವಿಕರ್ಮ ಮಲ್ಪರ್ ಪಂದಿತ್ತನ ಮಸ್ತ್ ಶಿಕ್ಷಣ ಅನುಭವಿಸೋಡಾಪುಂಡು ಪಾವನಾವೊಂದು ಆ ಒಂದು ವಿಕಾರಡು ಬೂರು ಎರಡಾಕುಲು ಸೈತಿಲೆಕ ಒರಾನೆ ಪುಡಿ ಪುಡಿಯಾದ ಬಿಡ್ಪೇರು ಶ್ರೀಮತದಕ ನಡಪಂದೆ ನಷ್ಟ ಮಲ್ತನು ಹೆಜ್ಜೆ ಹೆಜ್ಜೆಡು ಶ್ರೀಮತ ಬೋಡು ಇಂಚಿಂಚಿನ ಪಾಪನು ಮಲ್ಪೇರು ಅಕಲಿಗೆ ಯೋಗನೆ ಪತ್ತುಜಿ ನೆನಪು ಮಲ್ಪೆರೆಗ್ ಸಾಧ್ಯ ಅಪ್ಪುಜಿ ಅಪಗ ಪೋದು ಎರೆಗಾಂಡಲ ಭಗವಂತೆ ಬೈದೇರು ಅರೆ ದಾಸ್ತಿನ ದೆತೊನ್ಲೆ ಪಂದು ಪಂಡೆರಡಾಕುಲು ನಂಬುಜೀರು ಬಾಣ ನಾಟುಜಿ ಬಾಬಾ ಪಂತೇರು ಸುರುಕು ಭಕ್ತರಿಗೆ ಜ್ಞಾನವನ್ನು ತೆರಿಪಲೆ ವ್ಯರ್ಥವಾದ ಏರುಗಳ ಪನೋಡ್ಚಿ ಇಜ್ಜಿ ಪಂದಿತ್ತಂಡ ನಲ್ಲ ನಿಂದನೆ ಮಲ್ಪೇರು ಕೆಲವು ಜೋಕುಲು ಬಾಬನೊಟ್ಟಿಗೆ ಕೇನ್ವೇರು ಬಾಬಾ ಎಂಕ್ಲಿಗೆ ದಾನ ಮಲ್ಪನ ಅಭ್ಯಾಸ ಉಂಡು ಇತ್ತೆಂತು ಜ್ಞಾನೋಡು ಬೈದ ಐನಿರ್ದವರ ಇಂಚಿನ ಮಲ್ಪುನಿ ಬಾಬಾಗ ಸಲಹೆ ಕೊರ್ಪೇರು ಜೋಕುಲೆ ಬಡವರಿಗೆ ದಾನ ಮಲ್ಪನಕುಲು ಅಂತೂ ಮಸ್ತ್ ಜನ ಉಳ್ಳೇರು ಬಡವರದು ಬಲಲು ಜೇರು ಪಕೀರರ್ನ ಕೈತಾಲ್ ಮಸ್ತ್ ಕಾಸುಪ್ಪುಂಡು ಆಯ್ನೆರ್ದವರ ಇಂದು ಮಾತ ಪಾತೆರೊಡು ನಿಕ್ಲ ಬುದ್ಧಿ ದೂರ ಆವೊಡು ದಾನ ಇಂಚಿನೆಟ್ ಮಸ್ತ್ ಎಚ್ಚರಿಕೆ ಉಪ್ಪೊಡು ಮಸ್ತ್ ಜನ ಇಂಚಿಂಚಿನಕುಲು ಕೆಲಸನ ಮಲ್ಪೆರು ಪಾತೆರೊನ ಕೇನೊಚ್ಚಿ ಆಂಡಲ ಸಹ ಎಂಕ್ಲ ತರತ ಮಿತ್ತು ಪುದೆ ನಲ್ಲ ಭಾರಿಯಾದುಂಡು ಪನ್ಪಿನ ತೆರಿಯೊನ್ನ ಹೆಚ್ಚಿ ಜ್ಞಾನ ಮಾರ್ಗ ತಮಾಸೆದ ಮಾರ್ಗತ್ ಬಾಬನ ಜೊತೆ ಧರ್ಮರಾಜೆಲ ಉಲ್ಲೇರು ಧರ್ಮರಾಜನ ಮಸ್ತ್ ಮಲ್ಲ ಮಲ್ಲ ಶಿಕ್ಷೆನ ಅನುಭವಿಸೋಡಾಪುಂಡು ಧರ್ಮರಾಜೆ ಲಿಖಿತ ಮಾತೆಲ್ಲ ದೆತೊನ್ನಗ ತೆರಿಯುಂಡು ಪಂದು ಪನ್ಪೆರತ್ತೆ ಜನ್ಮ ಜನ್ಮಾಂತರ ಶಿಕ್ಷಣ ಅನುಭವಿಸಿನಟ್ಟು ಸಮಯ ಪತ್ತುಜಿ ಬಾಬಾ ಕಾಶಿಡು ಬಲಿಯಾಪನ ಉದಾಹರಣೆಯನ್ನು ತೆರಿಪೇರು ಅವು ಭಕ್ತಿ ಮಾರ್ಗ ಇಂದು ಜ್ಞಾನ ಮಾರ್ಗವಾದುಂಡು ಮನುಷ್ಯರನ್ನು ಬಲಿ ಕೊರ್ಪೆರು ಇಂದು ಸಹ ನಾಟಕಡು ನಿಗದಿಯಾದುಂಡು ಇನ್ನು ಮಾತ ಪಾತೆರನು ತೆರಿಯುಂಡಾಪುಂಡು ಈ ನಾಟಕನು ರಚನೆ ಮಲ್ತಿನ ಅಂಡಲ ದಯಗ್ ಚಕ್ರೋಡು ಕನೈದಿನ ಅಂಡಲ ದಯಗ್ ಬಂದತ್ತು ಚಕ್ರೋಡಂತು ಬರೊಂದೇ ಉಪ್ಪೇರು ಇನ್ನು ಅನಾದಿ ನಾಟಕತ್ತೆ ಚಕ್ರೋಡು ಬರಂದೆ ಪೋಯರಡ ಕೂಡ ಈ ಪ್ರಪಂಚನೇ ಉಪ್ಪುಜಿ ಮೋಕ್ಷ ಅಂತೂ ಎರೆಗ್ಲ ಇಜ್ಜಿ ಮುಖ್ಯವಾಯಿನ ಕಲಿಗ್ಲ ಮೋಕ್ಷ ತಿಕ್ಕೆರ ಸಾಧ್ಯ ಇಜ್ಜಿ 5000 ವರ್ಷದ ಬೊಕ್ಕ ಕೂಡ ಇಂದು ಈ ರೀತಿ ಚಕ್ರವನ್ನು ತಿರುಗುವರು ಇನ್ನು ಅಂತೂ ನಾಟಕತ್ತೆ ಕೇವಲ ಎರೆಗಾಂಡಲ ತೆರಿಪೋನ ಮುರುಳಿನ ಪನ್ಪುನಿರ್ದವರ ಪದವಿ ತಿಕ್ಕುಜಿ ಸುರುಕು ಪತಿ ತೆರೆದು ಪಾವನ ಅವಡಾಪನು ಬಾಬಂತು ಮಾತೆಲ್ಲ ತೆರಿಯೊಂದಿರತ್ತೆ ಬಾಬಾ ತೆರಿಯೊಂದಲ್ಲ ಸಹ ಎಂಚಿನ ಮಲ್ಪೇರು ಸುರುಕಂತು ನಿಖಲ್ನ ಆತ್ಮಗೂ ತೇರಿದ ಶ್ರೀಮತದ ಅನುಸಾರ ಎಂಕುಲ್ನ ಎಂಚಿನ ಮಲ್ಪ ಓಟೆ ಮುಟ್ಟ ಬಾಬನ್ನು ನೆನಪು ಮಲ್ಪ ಬಾಕಿ ಇಂದೇನು ಬಾಬದಾದ ತೆರಿಯುವ ನೀರು ಹಿಂದೆಡ್ದು ಲಾಭ ಅಂಡಲ ಇಂಚಿನ ನಿಕುಲು ಇಂಚಿನ ಮಾತೇನು ಮಲ್ಪರೋ ಐನು ನಿಕುಲೇ ಮಲ್ ಪಡೆಪರು ಈ ಬಾಲೆ ಎಡ್ಡೆ ಸರ್ವಿಸ್ ಮಲ್ಪುಂಡು ಪಂದು ಬಾಬಾ ನಿಕುಲ್ನ ಚಲನೆ ಬಕ್ಕ ಸೇವೆರ್ದೆ ತೆರಿಯೊಂದೇರು ಎರ ಅಂಡಲ ಬಾಬನ ಜೋಕ್ಲಾದು ಮಸ್ತ್ ವಿಕರ್ಮ ಮಲ್ತೆರಡ ಅಂಚಿನಕ್ಲೆಗ್ ಬಾಬನ್ ಮುರುಳಿಡು ಶಕ್ತಿ ಜಿಂಜರ ಸಾಧ್ಯಜ್ಜಿ ಇಂದು ಜ್ಞಾನದ ಕತ್ತಿಯಾದುಂಡು ಇಂದೆತ್ತು ನೆನಪುದ ಹರಿತ ಬೋಡು ಯೋಗ ಬಲವರ್ದು ನಿಕ್ಲು ವಿಶ್ವದ ಮಿತ್ರ ವಿಜಯನು ಪ್ರಾಪ್ತಿ ಮಲ್ತನೋರು ಬಾಕಿ ಜ್ಞಾನವರ್ದು ಹೊಸ ಪ್ರಪಂಚದ ಶ್ರೇಷ್ಠ ಪದವಿನ ಪಡೆಪರು ಸುರುಕು ಪವಿತ್ರ ಅವಡು ಪವಿತ್ರ ಒಂದೇ ಶ್ರೇಷ್ಠ ಪದವಿ ತಿಕ್ಕೆರ ಸಾಧ್ಯಜ್ಜಿ ಮುಲ್ಪ ನರಹದ ನಾರಾಯಣರೆ ಮಸ್ತ್ ಪರಿಶ್ರಮ ಮಲ್ಪೊಡಾಪುಂಡು ಈತ್ ಪರಿಶ್ರಮ ಮಲ್ಪುಜೆರು ಆಯ್ನಿರ್ದವರ ಪಾತೆರಡು ಶಕ್ತಿ ಜಿಂಜುಜಿ ಬಾಣ ನಾಟುಜಿ ನೆನಪುದ ಯಾತ್ರೆ ಉಲ್ಪ ಉಂಡು ಕೇವಲ ಪ್ರದರ್ಶನ ಮಸ್ತ್ ಜನ ತೆರಿಪವೇರು ಸುರುಕು ನೆನಪುಡ್ದು ಪವಿತ್ರ ಅವಡು ಐದು ಬೊಕ್ಕ ಜ್ಞಾನವಾದುಂಡು ಪಾವನ ಆನಗನೆ ಜ್ಞಾನದ ಧಾರಣೆ ಆಪುಂಡು ಪತಿ ತೆರೆಗೆ ಧಾರಣೆಯಾದ ಪೂಜೆ ಮುಖ್ಯವಾಯಿನ ಸಬ್ಜೆಕ್ಟ್ ನೆನಪುದಾದುಂಡು ಆ ವಿದ್ಯೆಡ್ಲ ಸಬ್ಜೆಕ್ಟ್ ಲುಪ್ಪುಂಡತ್ತೆ ನಿಕ್ಲ್ನ ಕೈತಲ್ಲ ಭಲೆ ಬೀಕೆ ಆಪೇರು ಅಣ್ಣ ಬ್ರಹ್ಮಕುಮಾರ ಕುಮಾರಿ ಸಹೋದರ ಸಹೋದರಿ ಆಪನವು ಚಿಕ್ಕಮ್ಮನ ಇಲ್ಲದಲಕತ್ತು ಕೇವಲ ನಾಮ ಪಂಡ ಪುದರ್ ಮಾತ್ರ ಗಾಯರಬಲ್ಲಿ ದೇವತೆಲೆಯರ ಸುರುಕು ಅವಶ್ಯವಾದ ಪವಿತ್ರ ಓಡಪುಂಡು ಐದು ಬಕ್ಕ ವಿದ್ಯೆಯಾದುಂಡು ಕೇವಲ ವಿದ್ಯೆ ಇತ್ತದು ಪವಿತ್ರ ಆವಂದೆ ತನ್ನ ಶ್ರೇಷ್ಠ ಪದವಿನ ಪಡೆಯಲು ಸಾಧ್ಯ ಇಚ್ಛೆ ಆತ್ಮ ಪವಿತ್ರ ಅವಡು ಪವಿತ್ರ ಆವನಗನೆ ಪವಿತ್ರ ಪ್ರಪಂಚಡು ಶ್ರೇಷ್ಠ ಪದವಿನ ಪಡೆಯಲು ಸಾಧ್ಯ ಪವಿತ್ರತೆಗಾದೆ ಬಾಬಾ ಮಸ್ತು ಒತ್ತು ಕೊರದು ಪನ್ಪೇರು ಪವಿತ್ರತೆ ಇಜ್ಜಂದೆ ಏರೆಗಳ ಜ್ಞಾನನ್ ಕೊರ ಸಾಧ್ಯ ಇಚ್ಛೆ ಬಾಕಿ ಬಾಬಾ ಇಂಚಿನೆಲ್ಲ ತೂಪುಜೇರು ಮಾತ ಪಾತ್ರನು ತೆರಿಪದು ಕೊರಪೇರು ಭಕ್ತಿ ಮಾರ್ಗಡು ಬಾಬನ ಭಾವನೆದ ಫಲ ತಿಕ್ಕೊಂಡು ಅವು ಸಹ ನಾಟಕ ನಿಗದಿಯಾದುಂಡು ಶರೀರ ಇಜ್ಜಂದೆ ಬಾಬಾ ಎಂಚ ಪಾತೆರುವಿರು ಎಂಚ ಕೇನುವಿರು ಆತ್ಮಗು ಶರೀರೊಪ್ಪನಗ ಕೇನುಂಡು ಪಾತೆರುಂಡು ಬಾಬಾ ತೀರ್ಪೇರು ಎಂಕ್ ಕರ್ಮೇಂದ್ರಲೆ ಇಜ್ಜಿ ಪನ್ನಗ ಎಂಚ ಕೇನಾಡು ಎಂಚ ತೇರಿಯುನಡೆ ಎಂಕುಲು ವಿಕಾರಡು ಪೋಪ ಪನ್ಪುನವು ಬಾಬಾ ಗೊತ್ತುಂಡು ಪಂದು ತೆರಿವೇರು ಒಂಜಿ ವೇಳೆ ತೆರಿಯಂದೆತ್ತಂಡ ಆರೇನು ಭಗವಂತೆ ಪಂದು ಒತ್ತೊಂದು ಜೇರು ಇಂಚಿನಕ್ಲು ಮಸ್ತ್ ಜನ ಉಲ್ಲೇರು ಬಾಬಾ ತೇರಿಪೇರು ಯಾನ್ ನಿಕ್ಲೆಗ್ ಪಾವನಾದ ಮಲ್ಪನ ಮಾರ್ಗನ್ ತೇರಿಪೇರು ಬೈದೆ ಸಾಕ್ಷಿಯಾದ ತೂಪೆ ಮೊಕುಲು ಕುಪುತ್ರರೇ ಆತನ ಸುಪುತ್ರರೇ ಪಂದು ಜೋಕುಲ್ನ ಚಲನೆರ್ದೆ ತೆರಿದು ಬರ್ಪುಂಡು ಸರ್ವಿಸ್ದ ಸಾಕ್ಷಿಲ ಬೋಡತ್ತೆ ಇಂದು ಸಹ ತೇರಿದನು ಏರು ಮಲ್ಪೇರು ಆಕಲು ಪಡೆಪೇರು ಶ್ರೀಮತಲೆಕ್ಕ ನಡತೆರಡ ಶ್ರೇಷ್ಠ ಆಪೇರು ನರಪತಿಜಿ ಪಂದಿತ್ತಂಡ ಅಕುಲೆ ಪೋದು ಕೊಳಕಾದ ತೀರ್ಥಗೆ ಬೂರುವೇರು ಓವಿಯೆ ಪಾತೆರೆತ್ತಂಡಲ ಸ್ಪಷ್ಟವಾದ ಕೇನ್ಲೆ ಅಂದ ಶ್ರದ್ಧೆದ ಪಾತೆರತ್ತು ಬಾಬಾ ತೆರಿಪೇರು ನೆನಪದ ಹರಿತ ಇಜ್ಜಂದೆತ್ತಂಡ ಇಂಚ ಪಾವನಾಪರು ಈ ಜನ್ಮುಡ್ಲ ಸಹ ಎಂಚೆಂಚಿನ ಪಾಪ ಮಲ್ಪೇರು ಪಾತೆರೊಣೆ ಕೇನೊಚ್ಚಿಂದು ಪಾಪಾತ್ಮನ ಪ್ರಪಂಚವಾದುಂಡು ಸತ್ಯಯುಗ ಪುಣ್ಯಾತ್ಮನ ಪ್ರಪಂಚವಾದುಂಡು ಇಂದು ಸಂಗಮಿಕವಾದುಂಡು ಎರಾಂಡಲ ಮಂದ ಬುದ್ಧಿದಕ್ಲಾದಿತ್ತೆರಡಕ್ಲು ಧಾರಣೆ ಮಲ್ಪೆರೆ ಸಾಧ್ಯ ಇಜ್ಜಿ ಬಾಬನು ನೆನಪು ಮಲ್ಪೆರೆ ಸಾಧ್ಯ ಇಜ್ಜಿ ಐದು ಬೊಕ್ಕ ಟೂ ಲೇಟ್ ಆದ್ ಬುಡ್ಪೆರು ಬಿದಿರದ ಕಾಡುಗು ಸೂ ಬೂರೆಂಡು ಅಪಗ ನಿಕುಲು ಯೋಗಡುಪ್ಪೆರೆ ಸಾಧ್ಯ ಇಜ್ಜಿ ಆ ಸಮಯಡು ಆಹಾಕಾರವಾದ ಬುಡ್ಪುಂಡು ಮಸ್ತ್ ದುಃಖದ ಬೆಟ್ಟಲ್ಲ ಬೂರೆಂಡು ಐನೆರ್ದವರ ಹಿಂದೆ ಚಿಂತೆ ಇಪ್ಪುಂಡು ಇಂಗ್ಲ ಇಂಗ್ಲ ರಾಜ್ಯ ಭಾಗ್ಯನಂತು ಬಾಬರ್ದು ದೇತೊಂದು ಬುಡುಡು ದೇಹಾಭಿಮಾನವನ್ನು ಬುರ್ದು ಸರ್ವಿಸ್ ಡುಪ್ಪುಡು ಕಲ್ಯಾಣ ಕಾರ್ಯ ಆಪುಂಡು ಕಾಸನ್ನು ವ್ಯರ್ಥವಾದ ಕಲೆಯುಂಟ ಬಲ್ಲಿ ಏರು ಯೋಗ್ಯರೇ ಅತ್ತು ಅಂಚಿನ ಪತಿ ತೆರೆಗು ಏಪಲ ದಾನ ಮಲ್ಪೆರ ಬಲ್ಲಿ ಇಜ್ಜಿ ಬಂದಿತ್ತನ ದಾನ ಮಲ್ಪನಕ್ಲೆಗ್ಲ ಪಾಪ ಬತ್ತದು ಬುಡ್ಪುಂಡು ಭಗವಂತೆ ಬೈದೇರು ಪಂದು ಡಂಗುರ ಸಾರುನತ್ತು ಇಂಚ ಭಗವಂತೆ ಪಂದು ಲೆತೊನ್ನಕುಲು ಭಾರತಡು ಮಸ್ತು ಜನ ಉಲ್ಲೇರು ಏರ್ಲ ಒತ್ತೊನು ಚೇರು ಇನ್ನೆನ್ ನಿಕುಲೆ ತೆರಿಯುವಂದರು ಈ ನಿಕುಲೆಗ್ ಪ್ರಕಾಶ ತಿಕ್ಕದುಂಡು ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ತಿರುಗು ತಿಕ್ಕಿನ ಜೋಕುಲ್ನ ಪ್ರತಿ ಮಾತಾಪಿತಾ ಬಾಪ್ತಾದನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮೀಯ ಜೋಕ್ಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಗ ಆತ್ಮೀಯ ಜೋಕ್ಲೆರ್ದ್ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಒಂಜಿ, ವಿದ್ಯಾಭ್ಯಾಸದ ಜೊತೆ ಜೊತೆಗೆ ಅವಶ್ಯವಾದ ಪವಿತ್ರ ಅವಡಾಪುನು ಇಂಚಿನ ಯೋಗ್ಯ ಅಂಚಿನ ಸುಪುತ್ರಾದ ಸರ್ವಿಸ್ತ ಪ್ರತ್ಯಕ್ಷ ಪ್ರಮಾಣನು ಕೊರಡಾಪುನು ಶ್ರೀಮಂತ ಲೆಕ್ಕ ಸ್ವಯಂನು ಶ್ರೇಷ್ಠ ಮಲ್ಪಡಾಪುನು. ರಡ್ಡ್, ಸ್ಥೂಲ ಧನುಲ್ಲ ಸಹ ವ್ಯರ್ಥವಾದ ಕಲೆವನ್ರ ಬಲ್ಲಿ ಪತಿತೆರೆಗೆ ದಾನ ಮಲ್ಪೆರ ಬಲ್ಲಿ ಜ್ಞಾನ ಧನುಲ್ಲ ಸಹ ಯೋಗ್ಯರನ್ನು ತೂದು ದಾನ ಮಲ್ಪಡಾಪುನು. ವರದಾನ ಪರತ್ ಸಂಸ್ಕಾರೊಳಗೆ ಅಗ್ನಿ ಸಂಸ್ಕಾರ ಮಲ್ಪುನಂಚಿನ ಸತ್ಯ ಮರ್ಜೀವ ಭಾವ ಎಂಚ ಮರಣ ಪಡೆ ಬೊಕ್ಕ ಶರೀರದ ಸಂಸ್ಕಾರ ಮಲ್ಪೊಡಾಪುಂಡೆ ಆಯ್ದು ನಾಮ ರೂಪ ಸಮಾಪ್ತಿಯಾದ ಬುಡ್ಪುಂಡು. ಅವೇ ರೀತಿ ನಿಕುಲು ಜೋಕುಲು ಏಪ ಮರ್ಜೀವ ಪರ್ ಅಪಗ ಭಲೆ ಶರೀರ ಅವ್ವೇ ಇಪ್ಪುಂಡು ಆಂಡ ಪರತ್ ಸಂಸ್ಕಾರಳು ಸ್ಮೃತಿಲು ಬೊಕ್ಕ ಸ್ವಭಾವದ ಸಂಸ್ಕಾರ ಮಲ್ಪರು. ಸಂಸ್ಕಾರ ಮಲ್ತಿನಂಚಿನ ಮನುಷ್ಯ ಕೂಡ ಎದುರುಗು ಬತ್ತೆರಡ ಐಕ್ ಭೂತ ಬಂದು ಲೆಪ್ಪೊಡಾಪುಂಡು. ಅವೇ ರೀತಿ ಮುಲ್ಪಲ ಸಹ ಒಂಜಿ ವೇಳೆ ಒವ್ವೆ ಸಂಸ್ಕಾರ ಮಲ್ತಿನಂಚಿನ ಸಂಸ್ಕಾರ ಜಾಗೃತ ಅಂಡ ಆಪಗ ಇಂದು ಸಹ ಮಾಯದ ಭೂತವಾದುಂಡು. ಈ ಭೂತಲೆನು ಗಿಡಪುಲೆ ಇಂದಿತ ವರ್ಣನೆಯನ್ನು ಸಹ ಮಲ್ಪೊಡ್ಚಿ. ಸ್ಲೋಗನ್: ಕರ್ಮ ಭೋಗದ ವರ್ಣನೆ ಮಲ್ಪನ ಬದಲು ಕರ್ಮಯೋಗದ ಸ್ಥಿತಿತ ವರ್ಣನೆ ಮಲ್ಪರು. ಅವ್ಯಕ್ತ ಸೂಚನೆ: ಸಂಕಲ್ಪ ಶಕ್ತಿನಿ ಜಮಾ ಮಲ್ಪುಲೆ ಶ್ರೇಷ್ಠ ಸೇವೆಗೆ ನಿಮಿತ್ತಾಲೆ. ಎಂಚ ರಾಜ ಸ್ವಯಂ ಒವ್ವೆ ಕಾರ್ಯ ಮಲ್ಪುಜೇರು ಮಲ್ಪವೆ ಮಲ್ಪವನಂಚಿನ ರಾಜ್ಯ ಕಾರೋಬಾರು ಭಿನ್ನ ಆದುಪ್ಪುಂಡು. ಒಂಜಿ ವೇಳೆ ರಾಜ್ಯ ಕಾರೋಬಾರು ಸರಿಯಾದಿಜ್ಜಿ ಪಂದಿತ್ತಂಡ ರಾಜ್ಯ ಏರುಪೇರು ಆಪುಂಡು. ಇಂದುವೆ ರೀತಿ ಆತ್ಮ ಸಹ ಮಲ್ಪವನಂಚಿನ ಆದುಂಡು. ಮಲ್ಪುನಕುಲು ವಿಶೇಷ ಈ ತ್ರಿಮೂರ್ತಿ ಶಕ್ತಿಲು ಮನಸ್ಸು ಬುದ್ಧಿ ಬೊಕ್ಕ ನಮ್ಮ ಸಂಸ್ಕಾರ ಆದುಂಡು. ಸುರುಕು ಇಂದೆತ ಮಿತ್ತು ರೂಲಿಂಗ್ ಪವರ್ ಉಪ್ಪುಂಡು. ಅಪಗ ಈ ಸಾಕಾರ ಕರ್ಮೇಂದ್ರಿಯಗಳು ಸ್ವತಃವಾದ ಸರಿಯಾಯಿನ ಸಾಧ್ಯದ ಮಿತ್ತು ನಡಪುಂಡು. ಅಚ್ಚ, ಓಂ ಶಾಂತಿ.